Hi ಬಂದುಲೆ ಮಾತೆರೆಲ್ಲ ಸೊಲ್ಮೆಲು ಬರ್ಸ ಬರೊಂದುಂಡು ಯಾನ್ ಕೊಡಗನ ಹರ ಮರತ್ತೇನೆ ಅಂಚನ್ ತರೆಕ್ಕೆ ಬನಿತು ಮುಟ್ಟದಲೆಕ್ಕ ಪಾಡುಂಡು. ಮಸ್ತ್ ದಿನ ಉಂಡು ವೀಡಿಯೋ ಪಾಡಂದೆ ಅಂಡ ಮಸ್ತ್ ಬ್ಯುಸಿ. ನಮ್ಮ ಅಲ್ಪ ಪೂರ ದುರ್ಗಾ ನಮಸ್ಕಾರ ಪೂಜೆ ಆಂಡ್, ಮಾರ್ನೆಮಿದ ಬೊಕ್ಕ ಕಂಡ ಕೋರಿ ಆಂಡ್. ಅಂಚ ಅವನ ಈ ವೀಡಿಯೋಡು ಪೂರ ಅವೇನು ತೊಂತೆ ಯಾನ್ ಪಾಡೊಂದು ಹೋಗ್ತ ಪಂಡ ವರ್ಷಲ ಅವೇ ಅತ್ತ. ಅಂಚ ಮಾತೆಲ್ಲ ಅವೇನೇ ದಾದ ತೊಯ್ಪ ಒಂದುಲ ಪನ್ಪೆರತ್ತ. ಆಂಡ ಒಂಚೂರು ಪನ್ಕಂದು ಕೆಲವರಿಗೆ ಗೊತ್ತು ಪೂಜಿ, ಫಸ್ಟ್ ಟೈಮ್ ಬರ್ತದೆ ವಿಸಿಟ್ ಮಲ್ಪನಕ್ಲು ಉಪ್ಪೇರು ಎನ್ನ ಚಾನಲ್ಡ್. ಅಂಚ ಅಕ್ಲೆ ಗೊತ್ತಾಯ್ಪಿನಕ್ಕೆ ಬಡದು ಯಾನೊಂಚೂರು ಅವೇನು ಪನಿ ಪನಿದ ತೆರಿಪೊಂದು ಪೋಪೆ. ಬಲೆ ದಾದ ಪೂರ ಅಣ್ಣನ ನಮ್ಮ ತೂದು. ಕರೆಂಟ್ದ ವಯರ್ದ ಮಿತ್ತು ಪೂರ ಬಲ್ಲೆ ಪೂರ ಬೂರ್ದು, ಕೆಲವು ಮರತ ಗೆಲ್ಲುಲ ಪೂರ ಬೂರ್ದು ಬಾರಿ ಪದ್ರ. ಅಂಚ ನೀರುಗಳ ನಂಗೆ ಕರೆಂಟ್ ಪೂರ ತ್ರೀ ಫೇಸ್ ಬೋಡತ್ತಿತ್ತೆ. ಅಂಚ ಮೂಲ ಬಲ್ಲೆನ್ ಪೂರ ದೆಪ್ಪೊಂದುಲ್ಲ. ಅಂಡ watch line man ಬತ್ತು ಪೋಯಿನವರ ಅವು ಲೈನ್ ಆಫ್ ಮಲ್ತದು. ಅಂಚ ಬೊಕ್ಕ ನಮ್ಮ ಯಾ ಪಂದಿತ್ತತೆ ಚಾಪೆನೇಜಿ ಮಲ್ತೊಂದುಲ್ಲ ಅಂದ್. ಅವು ಚಾಪೆನೇಜಿ ಎಂಚ ಮಲ್ಪುಂಡು ಇಂಚಿನ ಪೂರ ಟ್ರೇಡ್ ಎಂಕ್ಲನ ಮೂಜಿ ದಿನ ಅವು ನೀರುಡು ನೀರುಡು ಪಾಡ್ದು ಒಂಚೂರು ಮುಂಗೆ ಬತ್ತಂಡದಕ್ಕೆ ಈ ಟ್ರೇಗ್ ಉಂಡತ್ತಿ. ಅವು ನಿಜವಾದ ಕಂಡದ ಮಣ್ಣು ಎಡ್ಡೆಗೆ. ಎಂಕ್ಲೆಗ್ ಐತ ಏರ ಪಂಡೇರು ಸುದೆತ್ತ ಮಣ್ಣು ಎಡ್ಡೆ ಅಂದ್ ಪಂಡ ಐಟ್ ಒಂತೆಮ್ಮ ಈ ಪೊಯ್ಯೆ ಜಾಸ್ತಿ ಇತ್ತು ಒಂತೆ ಕಷ್ಟ ಆಪುಂಡು. ಚಾಪೆದಲ್ಲೇ ಕಲಕ್ಕ ಎಂಕ್ಲೆ ಒಂಚೂರು ಕಷ್ಟ ನಾವು ಅಪಗ ನನ ಇತ್ತೆ ಗೊತ್ತಾಂಡತ್ತೆ ಮನ್ನ ಫಸ್ಟ್ ಟೈಮ್ ಮಲ್ಪುಂಡತ್ತು. ಅಂಚ ಐತ ಮಿತ್ತು ಬೊಕ್ಕಂತೆ ಮಣ್ಣು ಪಾಡ್ದು ಈ ನಿನ್ನೆ ಪಾಡ್ದು ಅಯ್ನ್ ಮೂಜಿ ದಿನ ಅಡಿಗೆ ದೀವೊಡು. ಮೂಜಿ ದಿನ ದೆತ್ತುದು ಇಂಚಿನ ಈ ಟರ್ಪಾಲ್ ಉಂಡತ್ತಿ, ಟರ್ಪಾಲ್ದ ಮಿತ್ತು ದೀಪುನು. ಐಡ್ದ್ ಬೊಕ್ಕ ಅವು ಬರ್ಸ ಬತ್ತುಂಡ ನೀರು ಪಾಡೊಡುಂದಿಜ್ಜಿ, ಬರ್ಸ ಬತ್ತಿಜ್ಜಿನ ಎಂಕ್ಲು ದೀತ ಇನ್ನು ಮೂಜಿ ದಿನ ಆಂಡ್. ಅಂಚ ಪನಿ ಪಂತ್ ಬಣ್ಣದು ಆಲ್ರೆಡಿ ಐಟ್ ಮುಂಗೆ ಬೈದ್ಂಡ್. ಅವನ ಬೊಕ್ಕ ಅವು ಇಂಚ ಓಪನ್ ದೀದಾನಗ ಅವು ಬೇಗ ಬರ್ಪುಂಡು. ಪಂಡ ನೆಕ್ಕ್ ಎಂಕ್ಲು ನೀರು ಮೈಪು ಒರೋರ ನೀರು ಮೈಪೆರೆ ತಿಕ್ಕುದು. ಒಂಚೂರು ಚೂರು ಸ್ಪ್ರಿಂಕ್ಲ್ ಮಲ್ಪುಂಡು. ಮತ್ತೆ ದಾಯೆ ಪಂಡ ಬರ್ಸ ಬರೋಂದಿತ್ತುಂಡು ಅತ್ತೆ. ಅಂಚ ಐಡ್ದ್ ಬೊಕ್ಕ ಇದು ಎಲಿಕ್ಕುಲು ಬೇಕ ನಾಯಿಲು ಅವು ದಾದ ಪೂರ ಬರ್ಪತ್ತೆ. ಐಕ್ ಇಂಚ ಒಂಚೂರು ಬೇಲಿ ಲೆಕ್ಕ ಮಲ್ತಂಡ ಎಡ್ಡೆ ಆಪುಂಡು. ಅಂಚ ಇಂಚ ಮಲ್ದೀನಿ ಬೇಲಿ. ಬೊಕ್ಕ ದಾದೆಕ್ಲತ್ತವು ಬೇತೆ ಪೂರ ದಾಲ ಉಲಾಯಿದಾಲ ಪೊಗ್ಗುನು ಬೊಡ್ಚಿಂದು. ಒಂಜಿ ನಾಲೈದು ದಿನ ನನಗಂದು ಇಂಚ ಮುಂಗೆ ಬೈದುಂಡು. 10 ದಿನ ನನಗೆ ಶೋಕ್ ಬರ್ಪುಂಡು. ಬೊಕ್ಕ ಒಂಜಿ 15 ದಿನೊಟ್ಟು ನಂಗೆ ನಡ್ರೆ ಆಪುಂಡು. ಅಂಚ ನಡ್ಪುನೆಲ್ಲ ನೆಟ್ಟಿ ಈ ವಿಡಿಯೋಡ್ ತೋಯ್ಪಾವೆ ನಿಕ್ಲೆಗ್. ಒಂಚೂರು ದಾದ ಪಂಡ ಅವು ಏನು ಚ ಪೊಯ್ಯೆ ಕಲ್ಲು ಇತ್ತನತ್ತೆ. ಅಂಚ ಇತ್ತು ಹಿಡ್ದಾರೆ ಕೆಲವೊಂಚೂರು ಉಂದು ಪತ್ತಿಲೆಕ ಆತನೆ ದಿನ ಪುರಿ ಪತ್ತಿಲೆಕ ಆತನ. ಐಕ್ಲ ಮರ್ದ್ ತಿಕ್ಕುಂಡು. ಒಂಜಿ ಎಲ್ಯ ನೆತ್ತಲೆಕ ತಿಕ್ಕುಂಡು. ಒಂಜಿನ ಐಕಡ್ದು ಇಂಚಿನ ಪನ್ಪೆರ್ ಐಕ್. ಅವೇನು ಪಾಡ್ದು ಒಂತೊಂತೆ ದಕ್ಕುಂಡು. ನಮ್ಮ ಸೇವೆ ನೆತ್ತಲೆಕ ಉಂಡು ಒಂಜಿನ ಸಾಸಿವೆದ ಲೆಕ್ಕ ದಾಸೆಮಿ. ದುರ್ಗಾ ನಮಸ್ಕಾರ ಪೂಜೆ ಮಂಡೆ ದಸರಾ ಟೈಮ್ ಎಂಕ್ಲೆಗ್ ದುಂಪುರ ನನ್ನ 9 ದಿನ ಭಜನೆ ಇತ್ತು. ಇತ್ತೆ ಭಜನೆ ಪೂರ ಏರ್ಲ ಪುರ್ಸೊತ್ತುಲ ಇಜ್ಜಿ. ಒಂಜೊಂದು ದಿನ ಮಲ್ಪೆರ್ನಿ ಅಲ್ಲಜಿ. ಕೆಲವರು ಪೂರ ಇಲ್ಲಡ್ ಪೂರ ಮಲ್ಪುವೆರತ್ತೆ. ಇತ್ತೆ ಇಲ್ಲಡ್ಲ ಎಲ್ಲೆ ಜೋಕುಲು ಇತ್ತನ ಮಲ್ಪುವೆರಿ. ಮಲ್ಲ ಮಲ್ಲ ಅದ ಹಿಡ್ದು ಕೈರೆಗ್ಲ ಇತ್ತ ಒಂಜಿ ಆತು ಮಲ್ಲಂದು ಪೂಜೆ. ಅಂಡ ಇತ್ತೆ ಕೂಡ ಶುರುವಾಂಡ್ ಭಜನೆ ಪೂರ ನಗರ ಭಜನೆ. ಒಂದು ಒಂದು ಭಜನೆ ಆದ ಹಿಡ್ದು ಒಂದು ದುರ್ಗಾ ನಮಸ್ಕಾರ ಪೂಜೆ ಆಯ್ನ ಹಿಡ್ದು ಬೊಕ್ಕ ವನಸ್ಸೆಲ್ಲ ಇತ್ತಂದು ಈ ಸರ್ತಿ. ಇಜ್ಜಿಂಡ ಏಪಲ ಬೇಗ ಆಪುಂಡತ್ತೆ. ಅಂಚ ವನಸ್ಸು ಪೂರ ಒಪ್ಪೆದ ಈ ಸರ್ತಿ ವನಸ್ಸೆಲ್ಲ ಮಲ್ದ. ನೆಕ್ಸ್ಟ್ ನಮ್ಮಲ್ಪ ಒಂದೊಂದು ಕಂಡ ಹೊರದತ್ತದ ಅದಿತ್ತನತ್ತಿ. ಇನಿ ಕಂಡ ಕೋರಿ ಮಲ್ಪುಂಡು ಒಂದು. ಅಂಚ ಅವಿನ ಕುಡೊರ ದತ್ತದು ಐಡ್ದು ಬೊಕ್ಕ ಆ್ಯಕ್ಚುಲಿ ಎಂಕ್ಲ ಪೋಯಿ ಸರ್ತಿ ಪೂರ ಮನ ದನಿ ಐಕ್ ಬಿತ್ತುನು. ಆಂಡ ಈ ಸರ್ತಿ ಬಿತ್ತುನತ್ತ, ಈ ಸರ್ತಿ ನಮ್ಮ ನಡ್ಪುನತ್ತ. ಅಂಚ ಒಂಜಿ 2 ದಿನ ಬುಡ್ದು ನಡ್ರೆ ಅಂದ್ ಮಲ್ತದೆ. ಈ ಕಂಡ ಕೋರಿ ದಾನಿ ಪಂಡ ಕಂಡ ದತ್ತೊಂದುಂಡು. ಐಡ್ದು ಬೊಕ್ಕ ಈ ನೆಟ್ ದುಂಬು ಪೂರ ಏರುಕ್ಕುಲತ್ತೆ. ಐಕ್ಲೆ ಪಲಾಯಿ ಕಟ್ಟೆರ ಪೂರ ಇತ್ತು. ಇತ್ತೆ ಪೂರ ಲೆವೆಲ್ ಬರೋಡು. ಇಂಚ ನಮ್ಮ ನರಮನಿ ಉಂತುದು ಒಂಥರ ಲೆವೆಲ್ ಬರ್ರೆ. ಬೊಕ್ಕ ಕಂಡ ಕೋರಿದಾನಿ ಕೆಲವು ಪೂರ ಸಂಪ್ರದಾಯ ಪೂರ ಉಂಡು ನಮ್ಮಲ್ಪ. ನಾಗಬನಕ್ಕೆ ಪೂರ ತಂಬಿಲ ಪೂರ ಮಲ್ತದು. ನಾಗಬನ ನಮ್ಮ ಕಂಡದಲ್ಪನೆ ಉಂಡತ್ತೆ. ಅಂಚ ತಂಬಿಲ ಪೂರ ಪಂಡ ಪೇರು ನೆಯ್ಯಿ ಪೂರ ಬೈತದು ಭಟ್ರು ಬತ್ತು ಪೂಜೆ ಮಲ್ಪುವೆರ್. ಐಡ್ದ್ ಕಾಪಿ ಅನ್ಪುನ ಕಾಪಿ ಅಂಡ ಅಲ್ಪ ನಮ್ಮ ಅಲ್ಪದೊಂಜಿ ಆಯನೆ ಪೂರ ಮಲ್ಪೆರೆ ಐನ್ ಪೂರ. ಪಂಡ ಈ ನೊಗನು ನಾಯರ್ದ ಪೂರ ಅವ್ಲು ಪಂಡ ನೊಗ ನಾಯರ್ ಇತ್ತೆ ಪೂರ ಓಲ್ಲ ಇಜ್ಜತ್ತೆ. ಇತ್ತೆ ನಮ್ಮ ಅಲ್ಪ ಪೂರ ಎರುಕುಲೆಡ್ ಪೂರ ಏರ್ಲ ಕಂಡ ಬೇಸಾಯ ಮಲ್ಪುಜೆರ್. ಇತ್ತೆ ಪೂರ ಟಿಲ್ಲರ್ ಟ್ರ್ಯಾಕ್ಟರ್ ಬತ್ತದ ಆತುಂಡತ್ತೆ. ಎಂಕುಲ್ಡಲ ಟಿಲ್ಲರ್ ಇತ್ತುಂಡು ದುಂಬು. ಇತ್ತೆ ಟಿಲ್ಲರ್ಲ ಇಜ್ಜಿ. ನಮ್ಮ ಇತ್ತೆ ಟ್ರ್ಯಾಕ್ಟರ್ನೇ ಒಂಜಿ ಬಾಡಿಗೆ ದೆತ್ತ ಬತ್ತದು ಮಲ್ಪುನು. ಅಂಚ ಕಂಡಡ ಒಟ್ಟು ನೀರುಂಡು. ಭಟ್ರು ಪೂಜೆ ಮಲ್ತೊಂದುಲ್ಲೆರ್. ಉಂದು ಪೂಜೆ ಆಯಿನೇ ಬೊಕ್ಕ ಕಂಡದಲ್ಪ ಅಂದೆನ್ ಪೂರ ದೀಯರುಂಡು. ಪುರ್ದಿ ನೀರು ಪೂರ ತಲ್ಪೆರುಂಡು. ಬೊಕ್ಕ ಐಕ್ ಐನ್ ಪೂರ ಐತ ಸುತ್ತ ಮಲ್ತದು ನೊಗೊಂದು ದೀಯರುಂಡು. ಪಂಡ ಎರುಕುಲೆಡ್ ದುಂಬು ಪೂರ ದತ್ತೊಂದಿತ್ತಂತ. ಎರುಕುಲು ನನ ಮಿತ್ತ್ ಕಂಡೊಡ್ದು ಮಿತ್ತಾವುನು ಉಂದು ಮಿತ್ತ್ ಬತ್ತಾವುಂದು ಪನ್ಪೆರ್ ಅಂಚ. ಐಕ್ ಬೋಡಾದ್ ಇಂಚಿನ ಪೂರ ಮಲ್ಪುನು. ತುಲೆ ಕುರ್ದಿ ನೀರು ಬೊಕ್ಕ ಈ ಉಂದು ಪೂರ ಮಲ್ತದು ಮಲ್ಪ. ಬೊಕ್ಕ ಪೂರ ಪುರಿ ಪೂರ ದಕ್ಕೆರೆ ಪೂರ ಉಂಡು. ಭಟ್ರು ಪೂರ ಐನ್ ಉಂದು ಮಲ್ತ ಬಾದ್ ಪೋದು ಹಿಡ್ದಕ್ಕ ಬೊಕ್ಕದ ಬೇಲೆ ಕಾಪಣ ಕಾಪೆ ಹಿಡ್ದು ಬೊಕ್ಕ ನಮ್ಮ ಬಾರೆ ಪಾಡುನು. ಪಂಡ ಬಾರೆ ಪಾಡುನ ಕಂಡ ದುಂಬು ಬೇತೆಕ್ಕಲ್ನ ಅಲ್ಪ ಕೆಲವು ಪೂಖಾರೆ ಅಂದಲ ಅನ್ಪೆರ್. ಅವು ಮಲ್ಲ ಅಂತೆ. ಉಂದು ನಮ್ಮ ಅಲ್ಪ ಬಾಕಿ ಮಾರು ಕಂಡ ಅನ್ಪೇರು ತುಲೆ ಅವಳು ಬಾರೆ ಪಾಡೊಂದುಲ್ಲೆರ್ ಆ ಬಾರೆ ಕೈಲ್ ಪಾಡ್ರೆ ಇಲ್ಲಿ ಕೈಲ್ ಪಾಡ್ದಿಜ್ಜಿ ತೊರ್ತು ಕೈಲ್ ಪಂಡ ಬಾರಿ ದೋಷ ಅನ್ಪೇರು ಅಂಚ ಕೈಲ್ದಲ ತುರ್ತು ಪಾಡ್ದಿಜ್ಜಿ ಒಂತೆ ಎಲ್ಯ ಮಟ್ಟದಿನ ಪಾಡ್ದು ಒಂಜಿ 4 ತಿಂಗಳನಗೆ ಬೊಕ್ಕ ಕೊಯ್ಯರೆ ಆಪುಂಡು. ಬೊಕ್ಕ ಅಕಲೆಗ್ ವನಸ್ಸು ಪೂರ ಕೊರ್ದು ಐಡ್ ಬೊಕ್ಕ ಆನಿ ಕಂಡ ಕೊರಿದಾನಿ ಆನಿ ಬೊಕ್ಕ ಕಂಡವು ಜಪ್ಪೆರೆ ಇಜ್ಜಿ ಉಂದುದುಲೆ 18 ದಿನ ಆಂಡ್ ಎಂಕುಲು ನಡಿಯರ ಅವೇನು ನಡ್ಪುನ ಶೋಕು ಬೈದ್ಂಡ್ ಅವು ಆಯ್ತಾ ಅವನ್ ಟಿಲ್ಲರ್ಡ್ ಟ್ರ್ಯಾಕ್ಟರ್ಡ್ಲ ಆಪುಣಿಗೆ ಐನ್ ಮಡಿಪೆರೆ ಒಂಚೂರು ಕಷ್ಟ ಎಂಕ್ಲ ಪನ್ಯತ್ತ ಪಜೆ ಎತ್ತಲೆಕ್ಕ ಬೈಜಿ ದಾಯೆ ಪಂಡ ಎಂಕ್ಲ ನೆತ್ತ ಮಣ್ಣು ಪಾಡ್ನಿರ್ತಾರೆ ಒಂಚೂರು ಪೊಯ್ಯೆ ಇತ್ತ ನೀಡ್ದಾರೆ ಅವು ಲಕ್ಕುಜಿ ಪನ್ಪೆರ್ ಐಡ್ದ್ ದುಂಬು ಒಂಚೂರು ಮೆಷಿನ್ ನಡ್ಪುನ ದುಂಬು ಒಂಜಿ ಇಲ್ಲದಕ್ಲೆ ಒಂಚೂರು ನಡ್ಲೆ ಅಂದ್ ಪಂಡೆರ್ ಅಕ್ಲು ಅಂಚ ಅಕ್ಕ ಒಂಚೂರು ನಡೊಂದುಲ್ಲ ಪಂಡ ದುಂಬು ಪೂರ ಕೈಟೆ ನಡೊಂದಿತ್ತಿನತ್ತೆ ಇತ್ತೆ ಕೈಟ್ ನಡಿಯರೆ ಜನಲ ಇಜ್ಜೆರ್ ನಡ್ಪುನಕ್ಲು ಗೊತ್ತುಲ ಬೋಡು ಐಕ್ ನಡಿಯರೆ ಸುಲಭ ಅವೇನು ಇಂಚ ಊರ್ದು ಉಡ್ಪುನು ದಾಲ ಮಲ್ಲ ವಿಷಯ ಅತ್ತ್. ಆಲೊಂತೆ ಶಾಸ್ತ್ರ ನಡ್ತೀನಿ ಐಡ್ದ್ ಬೊಕ್ಕ ಅಂದೆ ನೆಟ್ ಒಂದು ಟಿಲ್ಲರ್ದ ಲೆಕ್ಕ ಉಂಡು ಟ್ರ್ಯಾಕ್ಟರ್ದ ಲೆಕ್ಕಲ ಉಂಡುಗೆ ಟ್ರ್ಯಾಕ್ ಕುಲ್ಲುದೊಂದು ಅಲ್ಪನು ಆಂಡ ನಮ್ಮ ನಮ್ಮ ಅಡೆಗೆ ಟಿಲ್ಲರ್ದ ಅಂದು ಬೈದನು ಅಂಚ ಟ್ರ್ಯಾಕ್ಟರ್ದ ನಿಕ್ಕಂದ್ರೆ ಕರೆಕ್ಟ್ ಪೂರ ಆವಡಿಗೆ ಒಂಜಿ ಚೂರ್ಲ ಮಿಸ್ಟೇಕ್ ಆಯರ ಬಲ್ಲಿ ಪನ್ಪೆರ್ ನಮ್ಮಿಡಂಡ ಒಂಚೂರು ಚೂರು ಲಕ್ಕುಜಿ ನಂದು ಅವುಲ ಎಡ್ಡೆನೆ ಅಂಚ ಅವನಿ ಅವನು ಎಂಚ ಒಂದು ಅಲ್ಪ ತುಲೆ ಇಂದು ಲಕ್ಕರ್ನೆ ಒಂಚೂರು ಅವು ಅಂಚ ಇಜ್ಜಿ ಇಡೀ ಅಂಚಿಡ್ದಲ ಇಂಚಿಡ್ದಲ ಪೊಕ್ಕ ಅವ್ನು ಬರ್ತದೆ ಅವು ಕೂಡ್ಲೆ ಬರ್ಪುಂಡು ಇನ್ನು ಬೊಕ್ಕ ಮಡಿಪೇರ್ಲ ಆಪುಂಡು ಆಂಡ ಎಂಕ್ಲ ಬೊಕ್ಕ ಮಡಿಪೇರ ಪೋಯಿಜಿ ಕೆಲವು ಪೂರ ಲಕ್ಕೊಂದಿಜ್ಜಂಡತ್ತೆ ಅಂಚ ನೇಜಿ ಮಾತ್ರ ಶೋಕು ಬೈದನು ಅಂಚ ಎಂಕ್ಲ ಮೂಲ ಅವೇನು ಜನಲ ಕಮ್ಮಿ ಅಂಡ್ ಅಕ್ಲು ಬೊಕ್ಕ ಬತ್ತೀನಿ ಅಂಚ ಬೊಕ್ಕ ಒಂತೊಂತೆ ದೆರ್ತ್ ಕೊರುಂಡ ಬೇಗ ಬೇಗ ಆಪುಂಡತ್ತ ಅಂದ್ ಎಂಕುಲು ಅಂತ ಸೇರ್ದು ಐನ್ ಖಾಲಿ ಟ್ರೈನ್ ಟ್ರೈನ್ ಮಿತ್ತ್ ಒಂಚ ಈಸದು ನಾಲ್ತನ್ನ ಅಂಡು ಅಂಚ ರಡ್ಡ್ ರಡ್ಡ್ ಇಕ್ಕುನು ಅವು ಬಟ್ಟಿಡ್ ಆಪುನಂದು ಬಟ್ಟಿ ಪತ ಆತಿನಿ ಬಟ್ಟಿಡ್ ಐನ್ ಕೊನೆಯರೆ ಆಪುಜಿ ಅಂಚ ಬೊಕ್ಕ ಅಕ್ಲು ತುಂಬೊಂದಿ ಪೋವೊಂದುಲ್ಲೆರ್ ಜನ ಬೊಕ್ಕ ಏತ್ ಇತ್ತುಂಡ ಯಾವ ಜೊತೆ ಈ ಟಿಲ್ಲರ್ಲ ತೊಂದರೆ ಇಜ್ಜಿ ಎಂಕ್ಲೆ ಒಂಜೇ ದಿನಟ ರಡ್ಡ್ ಕಂಡ ಆತನ ಮಲ್ಲ ಮಲ್ಲ ಕಂಡಾತೆ ಖಾಲಿ ಇದ್ದಿ ನಡೊಂದು ಪೋಪುನಲ್ಲ ಬಾರಿ ಶೋಕುಂಡು ಇತ್ತೆ ಎಂಕ್ಲೆ ದುಂಬಂದನ ಮಲ್ಲ ಕಂಡೋಗಿ 10 20 ಜನ ಪೂರ ಬರೊಂದಿತ್ತೆರ್ ದುಂಬು ಒಂಜಿ ವಾರ 10 ದಿನ ಪೂರ ಬೊಡಾಪಿತ್ತುಂಡು ಅಕ್ಲೆಗ್ ಇತ್ತೆಂಡ ತೊಂದರೆ ಇಜ್ಜಿ ನೆಟ್ಟೆ ಗಾಡಿಡೆ ಮಲ್ಪುನ ಇರ್ತಾರೆ ಮೆಷಿನ್ದನೇ ಬಾರಿ ಎಡ್ಡೆ ಪೂರ ಮೆಷಿನ್ ಬರ್ತದೆ ಒಂಜಿ ನಮ್ಮೊಂಜಿ ಟೈಮ್ ಒಂತೆ ಸೇವ್ ಆಪುಂಡು ಉಂದುದಲ್ಲಿ ಮೆಷಿನ್ ತೂಯರ್ಲ ಅದಲ್ಲಿ ಇಂಚ ನಮ್ಮ ಟಿಲ್ಲರ್ ಉಂಡತ್ತೆ ಕಂಡ ದತ್ತೊಂದು ಉಪ್ಪುನ ಒಂಚೂರು ನೆಡ್ದು ಎತ್ತರ ಅವು ಒಂಥರ ಡಿಫ್ರೆಂಟ್ ಅದುಂಡು ಅಂಡ್ಲ ಐನ್ ಆ ಸೈಡ್ ಸೈಡ್ ದೀಪುಂಡು ಬೊಕ ಮಿತ್ತ್ ಟ್ರೈನ್ ಅಡಿಗೆ ದೀಪುಂಡು ಬೋಡಂಡ ಬೊಕ್ಕ ಪಾಡೊನೊಲಿ ಇಂದ್ ಇತ್ತೆ ಒಂತೆ ನಡ್ಪುನೆನ್ ತೋಯ್ಪವೆ ಯಾನ್ ಲಾಸ್ಟ್ಗೆ ಒಂಚೂರು ತೂವೊಂದು ವರ್ಕ ಬಾರಿ ಸ್ಟ್ರೈಟ್ ಆದ್ ಪೋವೊಂದುಂಡು. ಅವಂತೆ ದೂರ ದೂರ ಐನ್ ಹಿಡ್ದಾರ ನಂಗೆ ಕೈತಲದ ಗೊತ್ತಾಪುಜಿ ನಾನರ ಯಾನ್ ಪೂರ್ತಿ ನನಗೆ ತೊಯ್ಪಾವೆ ವೀಡಿಯೋ ತೂಯಿನೆಗ್ ಬಂದನಿ.